ಸೊಲ್ಮೆಲು ನಮ್ಮ ಕುಡ್ಲ ತೊಡು ವಾರ್ತೆಲು ಇತ ವಾರ್ತೆದ ವಿವರ ಸಾಮಾಜಿಕ ಕಾರ್ಯಕರ್ತರು ಪ್ರತಿಭಾ ಕುಳಾಯರೆನ ಮರ್ಯಾದೆ ಪೋಪುನಂಚ ಸಾಮಾಜಿಕ ಜಾಲತಾಣಲೆಡ್ ಅಪಮಾನ ಮಲ್ತಿನ ಆರೋಪಿನ ಪೊಲೀಸರು ಬಂಧನ ಮಲ್ಪಂದಿನೇಕೆ ವಿರೋಧ ತೋಜಾದ ಬೊಕ ಬಂಧನಗೂ ಬಿಲ್ಲವ ಸಂಘಟನೆದ ನಾಯಕರು ಒತ್ತಾಯ ಮಲ್ದಿರು ಈ ಬಗ್ಗೆ ಟಾಕಲು ಮಾತಾ ಒಟ್ಟಾದ ಕುಡ್ಲದ ಪೊಲೀಸ್ ಕಮಿಷನರ್ಗೆ ಭಿನ್ನೈತೊಂದು ಓಲೆ ಕುರಿಯರು ಸುರತ್ಕಲ್ ಟೋಲ್ಗೇಟ್ ತೆಪ್ಪಾಯರ ಒತ್ತಾಯ ಮಲ್ತದ ನಡಪಾಯಿನ ಪುರಂಬಾಟೋಡು ದುಂಬು ಇತ್ತಿನ ಸುರತ್ಕಲ್ದ ಸಾಮಾಜಿಕ ಕಾರ್ಯಕರ್ತರು ಪ್ರತಿಭಾ ಕುಳಾಯರನ ಬಗೆಟ್ ಸಾಮಾಜಿಕ ಜಾಲತಾಣಲೆಡ್ ಮರ್ಯಾದೆ ದಿತ್ತಿನ ಆರೋಪಿಲೆನ ಬಂಧನ ಮಲ್ಪರೆ ಕಡಿಸಾವಂದುಪುನ ಬಗೆಟ್ ಬೊಕ ಓವೆ ಒತ್ತಡಗು ಬಗ್ಗಂದ್ ತುರ್ತು ಬಂಧನ ಮಲ್ಪಡೊಂದು ಒತ್ತಾಯ ಮಲ್ತದ ಕುಡ್ಲಡು ಗುರುವಾರ ಬೇತೆ ಬೇತೆ ಬಿರುವೇರೆ ಸಂಘಟನೆದ ಬೊಕ ಯುವ ಸಂಘಟನೆಯ ನಾಯಕರು ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರಿಗೆ ಭಿನ್ನೈತೊಂದು ಓಲೆ ಕುರಿಯರು ಅಪರಾಧ ವಿಭಾಗದ ಡಿಸಿಪಿ ದಿನೇಶ್ ರಿಗ್ಲ ಭಿನ್ನೈತೊನ್ನ ಓಲೆ ಕುರಿಯರು ಪ್ರತಿಭಟನೆ ನಡೀತಿನ ಪ್ರತಿಭಾ ಕುಲಾಯರ ಫೋಟೋ ಗಳಿಸಿದ ಸಾಮಾಜಿಕ ಜಾಲತಾಣೋಡು ಆರೋಪಿ ಬೊಡ್ಚಾಂದಿನ ಮಾತ ಬರೆದು ಮರ್ಯಾದೆ ದಿತ್ತಿನ ಸಂಗತಿ ನಡೆದದ್ದು ಒಂಜಿ ವಾರ ಕರಿಂಡು ಈ ಬಗೆಟ್ ಪೊಲೀಸರು ಕೇಸ್ ಪಾಡ್ದಿತ್ತನಲ್ಲ ಈಡಮಿಟ್ಟ ಆರೋಪಿನ ಪತ್ತದಿಚ್ಚರು ಕಡಿ ಸಾವನ ನೀತಿ ಪತ್ತೊಂಡ ನ್ಯಾಯಗಾದ ಜೋರ್ದ ಪರ್ಂಬಾಟ ನಡಪಾವನೊಂದು ಭಿನ್ನೈತೊನ್ನ ಓಲೆಡು ತಿರಿಪಾದಂಡು ಕುದ್ರೋಳಿ ಬೆಳದಿಂಗಳು ಸಂಸ್ಥೆದ ಗುರುಕಾರ್ಯರು ಆರ್ ಪದ್ಮರಾಜ್ ಕಾಟಿಪಳ್ಳ ಬಿಲ್ಲವ ಸಂಘದ ಗುರುಕಾರ್ಯರು ಆನಂದ ಅಮೀನ್ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ಒತ್ತು ಗುರುಕಾರ್ಯರು ರವಿ ಪೂಜಾರಿ ಚಿಲಿಂಬೆ ಮಾಹಿತಿದಾರರು ರಾಜೇಂದ್ರ ಚಿಲಿಂಬೆ ಗುರು ಚಾರಿಟೇಬಲ್ ಟ್ರಸ್ಟ್ ಗುರುಕಾರ್ಯರು ಶೈಲೇಂದ್ರ ಸುವರ್ಣ ಯುವ ವಾಹಿನಿ ಕೇಂದ್ರ ಸಮಿತಿ ಒತ್ತು ಗುರುಕಾರ್ಯರು ಹರೀಶ್ ಕೆ ಪೂಜಾರಿ ಬಿರುವಿರೆ ನಾಯಕರು ದೀಪಕ್ ಬಿರ್ಮುದೆ ಗೋಪಾಲ ಬಂಗೇರ ರಂಜಿತ್ ಕುಮಾರ್ ಉಮೇಶ್ ಕೋಟ್ಯಾನ್ ಭರತೇಶ ಅಮೀನ್ ರಾಜೇಶ್ ಕುಲಾಯ್ ವೇಣುಗೋಪಾಲ್ ಯತೀಶ್ ಕುಮಾರ್ ಪೃಥ್ವಿರಾಜ್ ಪೊಲೀಸ್ ಕಮಿಷನರ್ ಭೇಟಿಯಾಯಿನ ಕೂಟೊಡಿದ್ದರು. ಈ ಒಂದು ಪ್ರತಿಭಟನಾ ಸಂದರ್ಭದಲ್ಲಿ ಅವರಿಗಾದಂಥ ಮಾನಹಾನಿಯ ಬಗ್ಗೆ ಅವರ ಸಾಮಾಜಿಕವಾಗಿ ಸಾಮಾಜಿಕ ಚಿಂತರಾಗಿರುವಂಥ ಪ್ರತಿಭಾ ಕುಲಾವಿಯವರು ಅವರು ಸಮಾಜದ ಬಗ್ಗೆ ಮಾತಾಡುವಾಗ ಅವರ ವಿರುದ್ಧವಾಗಿ ಒಬ್ಬ ಯಾರೋ ಒಬ್ಬ ಅವಹೇಳನಕಾರಿಯಾದಂಥ ಒಂದು ಮಾತನ್ನು ಹೇಳಿದ್ದಾನೆ. ಆ ಪ್ರಕಾರವಾಗಿ ಇಲ್ಲಿ ಒಂದು ಕಂಪ್ಲೇಂಟನ್ನೆಲ್ಲ ಅವರು ಇಶ್ಯೂ ಮಾಡಿದ್ದಾರೆ. ಆ ಕಂಪ್ಲೇಂಟ್ ಮಾಡಿದ್ರು ಈಗ ಒಂದು ವಾರ ಆದರೂ ಅವರಿಗೆ ಆ ವಿರುದ್ಧ ಕ್ರಮವನ್ನು ಯಾಕೆ ಕೈಗೊಳ್ಳಿಲ್ಲ ಅನ್ನೋಂಥ ಒಂದು ಕಾರಣಕ್ಕಾಗಿ ಅದು ಅವರ ವಿರುದ್ಧ ಕಾನೂನು ಕ್ರಮ ತಗೊಳ್ಬೇಕು ಅನ್ನೋಂಥ ಬೇಡಿಕೆಯನ್ನು ಇಟ್ಕೊಂಡು ನಾವಿದೊಂದು ಮನವಿಯನ್ನು ಕೊಟ್ಟಿದ್ದೇವೆ ಕಮಿಷನರ್ ಹತ್ರ. ಆ ಕಮಿಷನರ್ಗೆ ನಾವು ಆದಷ್ಟು ಬೇಗ ಆ ವ್ಯಕ್ತಿಯನ್ನು ಬಂಧಿಸಬೇಕು ಅನ್ನೋಂಥ ಬೇಡಿಕೆ ನಮ್ಮ ಇಡೀ ಟೋಟಲ್ ಬಿಲ್ಲವ ಸಮಾಜ ಬಾಂಧವರ ಮುಖಾಂತರ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲೂ ನಮ್ಮ ಕರ್ನಾಟಕದಲ್ಲಿರುವಂಥ ನಮ್ಮ ಸಮಾಜ ಬಾಂಧವರು ಎಲ್ಲರನ್ನೂ ಅವನನ್ನು ಖಂಡಿಸ್ತೇವೆ. ನಾವು ನೇರವಾಗಿ ಹೇಳ್ತಿದ್ದೇವೆ. ಕಮಿಷನರ್ ಅವರಿಗೆ ಬೇಕಾದ ಕಂಪ್ಲೇಂಟನ್ನು ನಾವು ಕೊಟ್ಟಿದ್ದೇವೆ. ಅದೇ ರೀತಿ ಪ್ರತಿಭೆ ಕುಲಾವಿ ಮಹಿಳಾ ಆಯೋಗಕ್ಕೆ ಕಂಪ್ಲೇಂಟ್ ಕೊಟ್ಟಾಗಿದೆ. ಇದರ ಬಗ್ಗೆ ಆ್ಯಕ್ಷನ್ ಏನಾಗಲಿಲ್ಲ. ನಾವು ಇದನ್ನು ಕಂಡು ಇವತ್ತು ನಮ್ಮ ಸಮಾಜ ಬಾಂಧವರ ಪ್ರತಿನಿಧಿಯಾಗಿ ಬಂದು ಇವತ್ತು ಕಮಿಷನರ್ ಆಫೀಸ್ಗೆ ಬಂದು ಒಂದು ಮನವಿಯನ್ನು ಕೊಟ್ಟಿದ್ದೇವೆ. ಕೂಡಲೇ ನಮಗೆ ಇದಕ್ಕೆ ನ್ಯಾಯ ಒದಗಿಸಿಕೊಡಬೇಕು. ಅವನಿಗೆ ಪೋಸ್ಕೋ ಕಾಯ್ದೆ ಹಾಕಿ ಇನ್ನು ಮೇಲೆ ಇಂಥ ಯಾರಿಗೆ ಯಂಗ್ಸರಿಗೆ ಇಂಥ ಸಮಾಜಕ್ಕೆ ಒಂದು ದ್ರೋಹ ಮಾಡಬಾರ್ದು, ಅಂಥವನನ್ನು ಹಿಡಿಯಲೇಬೇಕು. ಹಿಡಿಯದಿದ್ದರೆ ನಾವು ಇವತ್ತಿನಿಂದ ಮೀಟಿಂಗ್ ಮಾಡಿ ನಮ್ಮ ಸಮಾಜ ಬಂದು ಒಟ್ಟಿಗೆ ಸೇರಿ ಉಗ್ರ ಪ್ರತಿಭಟನೆ ಮಾಡಲಿಕ್ಕೆ ನಾವು ಸಿದ್ಧರಾಗಿದ್ದೇವೆ. ಇದು ಮುನ್ಸೂಚನೆಯಾಗಿ ನಾವು ಸಮಾಜದಲ್ಲಿ ಬಂದು ನಾವು ಮುನ್ಸೂಚನೆಯನ್ನು ಕೊಟ್ಟಿದ್ದೇವೆ. ನಾವು ನಿಮ್ಮ ಹತ್ರ ಮಾಧ್ಯಮದವ್ರ ಹತ್ರ ಕಮಿಷನರ್ ಹತ್ರ ಎಲ್ಲರ ರಿಕ್ವೆಸ್ಟ್ ಮಾಡೋದು ಆದಷ್ಟು ಬೇಗ ಅವನು ಹಿಡಿದು ನಮಗೆ ನ್ಯಾಯ ಒದಗಿಸಿಕೊಡಬೇಕು ಅಂತ ಹೇಳಿ ನಮ್ಮ ವಿನಂತಿ. ಕಾಲೇಜ್ ಬರವು ಕಲ್ಪನಾ ಜವಂದಿ ಅಂಕಿತ ಪನ್ಪನಾಲು ಹುಷಾರಿಜ್ಜಂದೆ ಅದು ತೀರ್ನ ಬೇಜಾರದ ಸಂಗತಿ ಬೆಳ್ತಂಗಡಿ ತಾಲೂಕದ ಗುಂಡೂರಿ ಗ್ರಾಮಡ್ ನಡೆತದಂಡ ಕುಮಾರಿ ಅಂಕಿತಗ್ 17 ವರ್ಷ ಪ್ರಾಯ ಆದಿತ್ತದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಸುರುತ್ತ ವರ್ಷದ ಬರವು ಕಲ್ತೊಂದಿತ್ತಲ. ಕಾಲೇಜ್ ಬರುವ ಕಲ್ಪನಾ ಜವಂತಿ ಒಟ್ಟಿ ಹುಷಾರಿಜ್ಜಂದೆ ಅದು ತೀರ್ನ ಬೇಜಾರದ ಸಂಗತಿ ಬೆಳ್ತಂಗಡಿ ತಾಲೂಕದ ಗುಂಡೂರಿ ಗ್ರಾಮಡ್ ನಡೆತದಂಡ ತೀರ್ನ ಕುಮಾರಿ ಅಂಕಿತಗ್ 17 ವರ್ಷ ಪ್ರಾಯ ಆದಿತ್ತದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಸೂತ ವರ್ಷದ ಬರವು ಕಲ್ತೊಂದಿತ್ತಲ. ಬೆಳ್ತಂಗಡಿ ಗುಂಡೂರಿ ಗ್ರಾಮದ ಅಶೋಕ ಪೂಜಾರಿ ಬಕ ಪ್ರತಿಮಾ ಮಕ್ಳಿನ ಮಗಲ ಅಂಕಿತ ಪಾಕದಿ ನೋಡ್ದು ಹುಷಾರಿಜ್ಜಂದ ಇತ್ತಲ. ಬೆಳ್ತಂಗಡಿದ ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾತ್ 5 ಬೊಕ್ಕ ಕುಡ್ಲದ ಖಾಸಗಿ ಆಸ್ಪತ್ರೆ ಪಾಡ್ದಿತ್ತಾರ. ಆಂಡ ಮರ್ತು ಪತ್ತಂದೆ ಅಂಕಿತನ ಪ್ರಾಣ ಪೋತುಂಡು. ಕಲ್ಪನ ಬೊಕ್ಕ ಬರವುಗು ಸಂಬಂಧ ಬೇತೆ ಸೇಲೆಡ್ ಬಿಡ್ಸದೆ ಆದಿತ್ತಿನ ಅಂಕಿತ ಅಪ್ಪೆ ಅಮ್ಮೆರು ಬೊಕ್ಕ ಇರುವೆರು ಸೋದರ ಸೋದರಿನ ಆಗತದಲ. ಗುಂಡಿಬೂರ್ನ ಮಾರ್ಗಲಿನ ರಿಪೇರಿ ಮಲ್ಪಂದಿನ ಸರ್ಕಾರ ಜನಪ್ರತಿನಿಧಿಲನ ಕಾರ್ಯಗೂ ವಿರೋಧ ತೋಜಾದ ದೀಪಾವಳಿ ಬಲಿಪಾಡ್ಯದ ಗೌಚಿದ ನಡುಟು ಸಮ ಮನಸ್ಸದ ಜವನಿರ್ನ ಕೂಟ ಮಾರ್ಗದ ಗುಂಡಿಲೆಡ್ ತಿಬಿಲಗುಲ್ಪು ಪತ್ತಾದ ದೀಪಾವಳಿ ಆಚರಣೆ ಮಲ್ತಿನ ಸಂಗತಿ ಬೆಳ್ತಂಗಡಿ ಲಾಯ್ಲಾ ಗ್ರಾಮಡು ನಡೆತದಂಡ.
ಗುಂಡಿಪೂರ್ನ ಮಾರ್ಗಲಿನ ರಿಪೇರಿ ಮಲ್ಪಂದಿನ ಸರ್ಕಾರ ಜನ ಪ್ರತಿನಿಧಿಗಳ ಕಾರ್ಯಗೂ ಇರೋದ ತೋಜಾದ ದೀಪಾವಳಿ ಬಳಿ ಪಾಡ್ಯದ ಗೌಚದ ನಡುಟು ಸಮ ಮನಸ್ಸದ ಜವನಿರ್ನ ಕೂಟ ಮಾರ್ಗದ ಗುಂಡಿಲೆಡು ತಿಬಿಲ ಪುಲ್ಪು ಪತ್ತಾದ ದೀಪಾವಳಿ ಆಚರಣೆ ಮಲ್ತಿನ ಸಂಗತಿ ಬೆಳ್ತಂಗಡಿ ನಡೆತದಂಡ. ಬೆಳ್ತಂಗಡಿ ಕೈತಲ್ದ ಲಾಯ್ಲಾ ಗ್ರಾಮದ ರಾಘವೇಂದ್ರ ಮಠದ ಕೈತಲ್ ರಾಷ್ಟ್ರೀಯ ರಾಜಮಾರ್ಗದ ಗುಂಡಿಲೆಡು ಬಯ್ಯಗ ತುಡಾರ ಪುಲ್ಪು ಪತ್ತಾದ ದೀಪಾವಳಿ ಆಚರಣೆ ಮಲ್ತಂಡ. ಸಾಮಾಜಿಕ ಕಾರ್ಯಕರ್ತರು ಸಿಪಿಐಎಂ ನಾಯಕಿ ಶೇಖರ ಲೈಲಾ ಪಾತಿರ್ದ ರಾಷ್ಟ್ರೀಯ ರಾಜಮಾರ್ಗಡುಪ್ಪನ ಗುಂಡಿಲೆಡು ದಿನ ನಿಚ್ಚ ಪೋಪುನ ಬರ್ಪನ ಜನಪ್ರತಿನಿಧಿಲು ಬೊಕ ಅಧಿಕಾರ್ಲೆಗ್ ಕಣ್ಣು ತೋಜಂದೆ ಇತ್ತದ ಬೊಲ್ಪು ಪತ್ತಾದ ತೋಜನಂಚ ಮಲ್ಪನ ಉದ್ದೇಶಡು ಈ ರೀತಿ ದೀಪಾವಳಿ ಆಚರಣೆ ಮಲ್ತದನಂದು ಪಂಡ್ಯರ. ಕಾಂಗ್ರೆಸ್ ಸಾಮಾಜಿಕ ಜಾಲತಾಣ ವಿಭಾಗದ ಜಿಲ್ಲಾ ನಾಯಕರ ಸಂದೀಪ್ ಎಸ್ ಅಳದಂಗಡಿ ಪಾತಿರ್ದ ಎಂಕ್ಲೆನ ತಾಲೂಕದ ಅವ್ಯವಸ್ಥೆ ಇಡೀ ರಾಜ್ಯಡೆ ಹಾಳು ಪುದರ್ ಪಡೆತಂಡ ಮಂತ್ರಿ ಸುನಿಲ್ ಕುಮಾರ್ ಇಂಚಿಪ್ಪ ಮಾರ್ಗ ಬದಲ್ತದ ಸಂಚಾರ ಮಲ್ದೇರ ಒಂದು ಶಾಸಕರು ಸಂಸದರಿಗೆ ನಾಚಿಕೆದ ವಿಚಾರ ಅಂದು ಪಂಡ್ಯರ. ಈ ಪೊರ್ತುಡು ಯುವ ಕಾಂಗ್ರೆಸ್ ಗುರ್ಕಾರ್ಯರು ಅನಿಲ್ ಪೈ, ಜಿಲ್ಲಾ ಯುವ ಕಾಂಗ್ರೆಸ್ ಕಾರ್ಯಂತರ ಪ್ರಜ್ವಲ್ ಜೈನ್, ಯುವ ಇಂಟೆಕ್ ಗುರಿಕಾರ್ಯರು ನವೀನ್ ಗೌಡ ಸವಣಾನ್, ಗಣೇಶ್ ಗಣಿಯೂರು, ಸಾಮಾಜಿಕ ಕಾರ್ಯಕರ್ತರು ಅಲ್ತಾಫ್, ಆಲ್ವಿನ್, ನೌಷದ್ ಕೈಕಂಬ ಪಾಲ್ದೊಂಡ್ಯರು. ದೀಪಾವಳಿದ ಬೇತೆ ಬೇತೆ ಆಚರಣೆಲೆಡು ಅಂಗಡಿ ಪೂಜಲ ಒಂಜಿ ಪ್ರಧಾನ ಪೂಜೆ ಆದುಂಡು. ಕುಡ್ಲದ ಕಾರ್ನಾಡ್ ಸದಾಶಿವರಾವ್ ಮಾರ್ಗದ ಕ್ಲಾಸಿಕ್ ಆರ್ಕಿಡ್ ಕಟ್ಟೋಣಡು ಪುನಃ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ಆಫೀಸ್ ಬುಧಾರ ಸಿರಿ ಲಕ್ಷ್ಮೀ ಪೂಜೆ ಕರಿತಂಡ. ಅಂಚನೆ ಮಲ್ನಾಡ್ ಇನ್ಫೋಟಿಕ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆಡ್ಲ ಸಿರಿಲಕ್ಷ್ಮಿ ಪೂಜೆ ಈ ಪೊರ್ತುಡ್ ನಡತಂಡ. ತುಳುವಾಲ ಬಲಿಯೇಂದ್ರನ ತುಳುನಾಡಿಗೆ ಎತ್ಕೊನ್ನ ದೀಪಾವಳಿ ತುಡಾರ ಪರ್ಬುಡು ಬೇತೆ ಬೇತೆ ಆಚರಣೆ ಇತ್ತದ ಅವಿಟೊಂಜೆ ಅಂಗಡಿ ಪೂಜೆಲ ಪ್ರಧಾನವಾದುಂಡು. ಅಂಗಡಿ ಪೂಜೆ ಪಂಡ ಬೇರ ಸಾರದ ಅಂಗಡಿ ಹೋಟೆಲ್ ಸಂಘ ಸಂಸ್ಥೆಲಿನ ಆಫೀಸ್ಲೆಡ್ ಕರಿಪುನ ಸಿರಿಲಕ್ಷ್ಮಿ ಪೂಜೆ ಆದುಂಡು. ಸಂಪತ್ತು ಗದಿಪತಿ ಆದುಪ್ಪುನ ಸಿರಿಲಕ್ಷ್ಮಿನ ಸುಗಿತೊಂದು ಪೂಜೆ ಮಲ್ತದ ಸಂಪತ್ತು ದಿಂಜದ ಬರಿಯರ ನಟೊನ್ವೆರ. ಕುಡ್ಲದ ಕಾರ್ನಾಡ್ ಸದಾಶಿವರಾವ್ ಮಾರ್ಗದ ಕ್ಲಾಸಿಕ್ ಆರ್ಕಿಡ್ ಕಟ್ಟೋಣಡುಪ್ಪುನ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ಸಂಸ್ಥೆಡು ಬುಧಾರ ದೀಪಾವಳಿ ಲಕ್ಷ್ಮೀ ಪೂಜೆ ಕರಿತೇರ. ಆಫೀಸ್ದ ಕೆಮರಾ, ಕಂಪ್ಯೂಟರ್ ನಿಯಂತ್ರಣ ವ್ಯವಸ್ಥೆ, ಕರೆಂಟ್ ವ್ಯವಸ್ಥೆ, ಗಾಡಿಲಿಗೆ ಮಾತ ಈ ಪೊಟ್ಟುಡು ಆಯುಧ ಪೂಜೆ ನಡಪಾಂಡ. ಪುರೋಹಿತರು ಪೂಜೆ ಮಲ್ತದ ಸಂಸ್ಥೆದ ಯಜಮಾನರಿಗೆ ಬಂಧುಲು ಅಭಿಮಾನಿಲು ಬೊಕ ಬೆನ್ಪುನ ಸರ್ವೆರೆಗ್ಲ ಪ್ರಸಾದ ಕುರಿಯರ. ಮಲ್ನಾಡ್ ಇನ್ಫೋಟೆಕ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆಡ್ಲ ಸಿರಿಲಕ್ಷ್ಮಿ ಪೂಜೆ ಈ ಪೊರ್ತುಡು ನಡತಂಡ. ನಮ್ಮ ಕುಡ್ಲ ನಿರ್ದೇಶಕರು ಅಣ್ಣ ಮೆಗ್ಯಾಡ್ಲು, ಹರೀಶ್ ಬಿ ಕರ್ಕೇರ, ಸುರೇಶ್ ಬಿ ಕರ್ಕೇರ, ಮೋಹನ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ, ಸಂತೋಷ್ ಬಿ ಕರ್ಕೇರ ಬೊಕ್ಕ ಕುಟುಂಬ ಸಂಸಾರದಕ್ಲು ಸಂಸ್ಥೆದ ಕದ್ರ ನವನೀತ ಶೆಟ್ಟಿ, ಭಾಸ್ಕರ ರೈ ಕುಕ್ಕುವಳ್ಳಿ, ದಯಾನಂದ ಕಟೀಲ್ ಈ ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರು. ಕುಡ್ಲ ಕದ್ರದ ಮಲ್ಲಿಕಟ್ಟೆಡ್ ಸತೀಶ್ ಕರ್ಕೇರ ಯಜಮಾನಿಕೆದ ಕುಡ ಸಜ್ಜ ಮಂತಿನ ರಿಷಿ ಹಾರ್ಡ್ವೇರ್ ಅಂಡ್ ಫ್ಲೈ ರೆಡಿಫೈನಿಂಗ್ ವರ್ಲ್ಡ್ ಆಫ್ ಇಂಟೀರಿಯರ್ಸ್ ಉದಿಪನಾಂಡ್. ರಾಜ್ಯ ಪಿರವರಿದಿನ ವರ್ಗೊಲಿನ ಆಯೋಗದ ನಿರ್ದೇಶಕರು ಕೆಟಿ ಸುವರ್ಣ ನಾಡೆ ಕತ್ತಿರ್ದು ರಿಷಿ ಹಾರ್ಡ್ವೇರ್ಸ್ ಅಂಡ್ ಫ್ಲೈ ರೆಡಿಫೈನಿಂಗ್ ವರ್ಲ್ಡ್ ಆಫ್ ಇಂಟೀರಿಯರ್ಸ್ ಸಂಸ್ಥೆನ ಉದಿಪನ ಮಲ್ತಿರು. ಕುಡ್ಲ ಕದ್ರದ ಮಲ್ಲಿಕಟ್ಟೆಡ್ ಸತೀಶ್ ಕರ್ಕೇರ ಯಜಮಾನಿಕೆದ ಕುಡ ಸಜ್ಜ ಮಂತಿನ ರಿಷಿ ಹಾರ್ಡ್ವೇರ್ ಅಂಡ್ ಫ್ಲೈ ರೆಡಿಫೈನಿಂಗ್ ವರ್ಲ್ಡ್ ಆಫ್ ಇಂಟೀರಿಯರ್ಸ್
ಉದಿಪನಗು ಅಟ್ಟಣೆ ಮಲ್ತದಿತ್ತೆರ. ರಾಜ್ಯ ಪಿರ ಒರಿದಿನ ವರ್ಗಲಿನ ಆಯೋಗದ ನಿರ್ದೇಶಕರ KT ಸುವರ್ಣ ನಾಡಕತ್ತಿರ್ದು ರಿಷಿ ಹಾರ್ಡ್ವೇರ್ ಅಂಡ್ ಫ್ಲೈ ರೆಡಿಫೈನಿಂಗ್ ವರ್ಲ್ಡ್ ಆಫ್ ಇಂಟೀರಿಯರ್ ಸಂಸ್ಥೆನ ಉದಿಪನ ಮಲ್ತೆರ. ಪಿರ ಸಜ್ಜಾದ ಹೊಸ ನಮೂನೆಡು ತಯಾರಾಯಿನ ಈ ರಿಷಿ ಹಾರ್ಡ್ವೇರ್ ಬರ್ಪುನ ದಿನಕ್ಲೆಡ್ ನನಲಾತ ಜನ ಮೆಚ್ಚುಗೆ ಪಡೆದು ನನಲಾತ ಶಾಖೆಲಾದ ಅಭಿವೃದ್ಧಿ ಆದ ಎತ್ತರಗೇರಡಂದು KT ಸುವರ್ಣ ಪಂಡೆರ. ಈಶ್ವರಾಯ ನಮಃ. ಸರ್ವಮಂಗಳಮಾಂಗಲ್ಯೇ ಶಿವೆ. ಸತೀಶ್ ಕರ್ಕೇರ್ ಎಂಗ್ಲ ಆತ್ಮೇರ ಐನಂಚಿನ ಸತೀಶ್ ಕರ್ಕೇರ್ನ ರಿಷಿ ಹಾರ್ಡ್ವೇರ್ ಇನಿ ಪುನರ್ ನವೀಕರಣ ಮಾಡ್ತದೆ ಇನಿ ಓಪನ್ ಆತನು ಎಡ್ಡೆ ಈ ದೀಪಾವಳಿದ ಈ ಸಂದರ್ಭಡು ಎಡ್ಡೆ ಈ ಸಮಯಡು ಉದ್ಘಾಟನೆ ಆಯ್ನಂಚಿನ ಈ ಶಾಪು ದುಂಬದ ದಿನಟ್ಟು ಬಾರಿ ಎತ್ತರಗೋಪೋದು ಎಡ್ಡೆ ಮಸ್ತ್ ಶಾಪ್ಲಿನ ಅದು ಮಲ್ಲ ಮಟ್ಟಗೂ ಬಿಸ್ನೆಸ್ ಎತ್ತರಗೋ ಪೋಡ್ ಬಂದು ಆ ಸೋಮನಾಥ ದೇವರಡಲ ಮಂಜುನಾಥ ದೇವರಡಲ ಪ್ರಾರ್ಥನೆ ನಿರ್ದುಂಬು ಎಂಗ್ಲ ಕುಣಿಜಿ ಸಂಸ್ಥೆ ಶಿಲ್ಪಿ ಹಾರ್ಡ್ವೇರ್ ಮಾರನೇ ಮಟ್ಟೆ ಐಕಿನಿಕ್ 15 ವರ್ಷ ಆಂಡು ಈ ರಿಷಿ ಹಾರ್ಡ್ವೇರ್ ಅದು ಈ ವರ್ಷ 16 ವರ್ಷ ಆಗ್ಬೋದು. ಮೂಲು ನೆತ್ತು ವಿಶೇಷದಾದ ಬಂಡ ಈ ರಿಷಿ ಹಾರ್ಡ್ವೇರ್ಗೆ ಬತ್ತಲ ಮೂಲು ಬ್ರ್ಯಾಂಡೆಡ್ ಐಟಮ್ ಪ್ರತಿ ಕಂಪನಿ ಐಟಮ್ ಗ್ಯಾರಂಟಿ ಇತ್ತಿನ ಐಟಮ್ ಒಂಜಿ ವಸ್ತು ಮೂಲ ದೊತ್ತ ನೋಡೋದಲ್ಲ ಐದು ಬ್ರ್ಯಾಂಡೆಡ್ ಎಪ್ಪುಂಡು. ಹೆಟ್ಟಿಚ್ ಅವಡು ಎಪ್ಕೋ ಅವಡು ಸ್ಲೀಕ್ ಅವಡು ಗೋದ್ರೇಜಿ ಯುರೋಪಾ ಡೋರ್ ಸೆಟ್ ಅಂಚೆನೆ ನಮ್ಮ ಟೆಲಿಸ್ಕೋಪ್ ಅವಡು ವಾರ್ಡ್ರೂಪ್ ಚಾನಲ್ ಸ್ಲೈಡಿಂಗ್ ಚಾನಲ್ ಇಂಚ ಮಾತ ನಾನಾ ಬಗೆತ ಬ್ರ್ಯಾಂಡೆಡ್ ಐಟಮು ಮೂಲ ತಿಕ್ಕೊಂಡು ಅಂಚಾದ ಮೂಲಕ ಕಸ್ಟಮರ್ ಇನಿಕ್ಲ ರೆಗ್ಯುಲರ್ ಆದಂಗ್ಲ ಅಂಗಡಿ ಶಾಪ್ ಬರೋದಿಲ್ಲ ನೆಕ್ ಮಾತೇರ್ಗಳ ನಮ್ಮ ಗ್ರಾಹಕರಿಗೆ ಫಸ್ಟ್ ಅದು ಸೊಲ್ ಮೇಲೆ ಕೊರೋದಿಲ್ಲ ನಾನಾತು ನಮಕ್ ಸಹಕಾರ ಕೊರಡು ಬಂದು ಈ ಮುಖಾಂತರ ಬರೋದು ಅಂಚೆನೆ ಇನಿ ನಮ್ಮ ಹೊಸತ್ತು ಡಿಸ್ಪ್ಲೇ ಮಂತೊಂದಿಲ್ಲ ಮುಲ್ಪ ವಾರ್ಡ್ರೂಪ್ ಹ್ಯಾಂಡ್ಲ್ ಅಂಚೆನ ಬ್ರ್ಯಾಂಡೆಡ್ ಐಟಮ್ನು ಡಿಸ್ಪ್ಲೇ ಮಂತೊಂದಿಲ್ಲ ನಾನಾತು ದುಂಬಗ್ಲ ಎಂಕ್ ಒಂಜಿ ಗ್ರಾಹಕರನ್ನ ಸಂಪೂರ್ಣ ಸಹಕಾರ ಬೋರ್ಡ್ ಬಂದು ಈ ಮುಖಾಂತರ ವಿನಂತಿ ಮಾಡಿದೆ. ಮಾತೇರ್ಗಳ ದೀಪಾವಳಿದ ಶುಭಾಶಯ. ಬಿಜೆಪಿ ಮಾಹಿತಿದಾರ ಜಿತೇಂದ್ರ ಕೊಟ್ಟಾರಿ, ಬಿಜೆಪಿ ನಾಯಕರು ಸತೀಶ್ ಕುಂಪಳ, ಸಂತೋಷ್ ಶೆಟ್ಟಿ, ನನಪಾಡ್ ಹನೀಫ್, ಬಾಬು ಕಿನ್ಯ, ದೀಪಕ್ ಕಿನ್ಯ ಪಾಲ್ಗೊಂಡರ. ಸಂಸ್ಥೆದ ಯಜಮಾನೆ ಸತೀಶ್ ಕರ್ಕೇರ, ಹೇಮಲತಾ, ರಿಷಿತ್, ಅದ್ವಿಕಿಂಚ ಕುಟುಂಬ ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡರ. ಈ ಪೊರ್ತುಡು ಸತೀಶ್ ಕರ್ಕೇರ ಪಾತಿಡ್ದು ಎಂಕ್ಲನ ಸಂಸ್ಥೆಡು ಮಾತಾ ಕಂಪನಿದ ಬ್ರಾಂಡೆಡ್ ಐಟಮ್ಲು ತಿಕ್ಕೊಂಡು 16 ವರ್ಷ ತುಂಬಿ ಎಂಕ್ಲನ ಸಂಸ್ಥೆ ಶುರುವಾತನು. ನನೊಂಜಿ ಸಂಸ್ಥೆ ಶಿಲ್ಪಿ ಹಾರ್ಡ್ವೇರ್ಸ್ಗೆ 15 ವರ್ಷ ಆಂಡು ಗಿರಾಕಿಲು ದೆತ್ತೊನ್ನ ಪ್ರತಿಯೊಂಜಿ ಐಟಮ್ಗೆ ಎಂಕ್ಲು ಗ್ಯಾರಂಟಿ ಕೊರ್ಪ ಎಂಕ್ಲಿಗೆ ಬಿರಿಸಯ ಕೊರ್ನ ಮಾತಾ ಗಿರಾಕಿಲೆಗೆ ಸೊಲ್ಮೆ ಸಂದಾವಂದು ಪಂಡೇರ. ದೀಪಾವಳಿ ಬಲಿಪಾಡ್ಯದ ಗೌಜಡುಪ್ಪುನ ಪೊರ್ತುಡೆ ಕಾಳಿಂಗ ಸರ್ಪ ಒಂಜಿ ಇಲ್ಲಲ್ದ ಕೊಟ್ಯಡು ಕನಕದ ರಾಚಡು ದೆಂಗದು ಪೋಡಿಗೆ ಉಂಡು ಮಲ್ತಿನ ಸಂಗತಿ ಬೆಳ್ತಂಗಡಿ ತಾಲೂಕದ ಮಲವಂತಿಕೆ ಗ್ರಾಮಡು ನಡೆತದಂಡ. ಸ್ನೇಕ್ ಅಶೋಕ್ ಕುಮಾರ್ ಕಾಳಿಂಗ ಸರ್ಪನು ಪತ್ತದೇರು. ದೀಪಾವಳಿ ಬಲಿಪಾಡ್ಯದ ಗೌಜಿಡುಪ್ಪುನ ಪೊರ್ತುಡೆ ಕಾಳಿಂಗ ಸರ್ಪೆ ಒಂಜಿ ಇಲ್ಲಲ್ದ ಕೊಟ್ಯಡು ಕನಕಿತ ರಾಶಿಡು ದೆಂಗದು ಪೋಡಿಗೆ ಉಂಡು ಮಲ್ತಿನ ಸಂಗತಿ ಬೆಳ್ತಂಗಡಿ ತಾಲೂಕದ ಮಲವಂತಿಕೆ ಗ್ರಾಮಡು ನಡೆತದಂಡ. ಬುಧವಾರ ರಾತ್ರಿ ಪರ್ಬದ ಗೌಜಿಡಿತ್ತಿನ ಮಲವಂತಿಕೆ ಗ್ರಾಮದ ತಾರೆದಡಿ ಬಾಬುಗೌಡ್ರನ ಇಲ್ಲಲ್ದ ಕನಕು ಒಟ್ಟು ಮಲ್ತದೀತಿನ ಕೊಟ್ಯಡು ಬಾರಿ ಉದ್ದದ ಕಾಳಿಂಗ ಸರ್ಪಂತೂದು ಇಲ್ಲಲ್ದಕ್ಲು ಪೋಡಿದು ಪೋತಿರ. ಈ ಬಗೆಟ್ ಲಾಯ್ಲ ಗ್ರಾಮದ ಉಚ್ಚಲನ ಬಗೆಟು ಮೀದುಪ್ಪುನ ಸ್ನೇಕ್ ಅಶೋಕ್ ಕುಮಾರಿಗೆ ತಿರಿಪಾಂಡ್. ಸ್ನೇಕ್ ಅಶೋಕ್ ಕುಮಾರ್ ತುರ್ತುಡ್ ಬತ್ತದ ಕಾಳಿಂಗ ಸರ್ಪನ್ ಪತ್ತದ ಮಾತಿರ್ನಲ ಪೋಡಿಗೆ ದೂರ ಮಲ್ತಿರ.
ಅಪ್ಪಗಾರ ಭತ್ತ ನೆನವುಡಿ ಅಪ್ಪಗ ಅಮ್ಮಗೆ ವಿಜಯಗಡ ಬೈಪ ಊಪು ನೆನವುಡಿ ನೆನವಾರಕ್ಕೆ ಅಮ್ಮ ಲಕ್ಲೆ ಅಪ್ಪದೆ ಕುಡ್ಲದ ಸಾಮರಸ್ಯ ವೇದಿಕೆದ ನಿಲೆಟ್ ತುಡಾರ ಪಲ್ಪುದ ಪರ್ಬ ಕಾರ್ಯಕ್ರಮ ಕುಡ್ಲ ಪಾಂಡೇಶ್ವರದ ಸತ್ಯ ಸಾರಾಮಣಿ ಅಲ್ಲಿರ ಪಂಜುರ್ಲಿ ಸಾನದವುಲು ನಡೆತಂಡ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಹಿರಿಯರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಪಾಲ್ಗೊಂಡರು. ಕುಟ್ಲದ ಸಾಮರಸ್ಯ ವೇದಿಕೆದ ನಿಲೆಟ್ ತುಡಾರ ಪುಲ್ಪದ ಪರ್ಬ ಕಾರ್ಯಕ್ರಮ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಹಿರಿಯರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರನ ಸಂದೇಶದ ಒಟ್ಟಿಗೆ ಬುಧವಾರ ಕುಡ್ಲದ ಪಾಂಡೇಶ್ವರಡು ನಡೆತಂಡ ಶ್ರೀ ಮಂಗಳದೇವಿ ದೇವಸ್ಥಾನಡು ಪ್ರಾರ್ಥನೆ ಪೂಜೆ ನಡಪಾದ ಭಜನೆ ಚೆಂಡೆ ಸ್ವರ ಮೇಳದೊಟ್ಟಿಗೆ ಪಾಂಡೇಶ್ವರ ನ್ಯೂ ರೋಡ್ ಸತ್ಯ ಸಾರಾಮಣಿ ಅಲ್ಲಿರ ಪಂಜುರ್ಲಿ ಸ್ಥಾನದಲ್ಪ ಕಾರ್ಯಕ್ರಮ ನಡೆತಂಡ ತುಡಾರ ಪುತ್ತಾದ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು. ಡಾಕ್ಟರ್ ಪ್ರಭಾಕರ ಭಟ್ರು ತುಡಾರ ಪರ್ಬದ ಸಂದೇಶವನ್ನು ಕೊರಿಯರು ಸಮಾಜನು ಜಾತಿ ಬಣ್ಣದ ಆಧಾರಡು ರೆಡ್ ಪಾಲ್ ಮಲ್ಪನ ಕೆಲಸನು ಕೆಲವೇರು ಕುತಂತ್ರೋಡು ಮಲ್ತೊಂದುಲ್ಲೇರು ಆಂಡ RSS ಮಾತೆಲ್ನ ಒಟ್ಟು ಸೇರ ಒಂದು ಪೋವೊಂದುಂಡು ಆನಿ ದೇಶ ಬೇತೆ ಬೇತೆ ಆನಗ ಅಂಬೇಡ್ಕರ್ ಪಂಡಿನ ನೀತಿಯನ್ನು ಮಾತೆರ್ಲ ಒತ್ತೊಂದುಂಡ ಇನಿ ಈ ದೇಶ ಹಿಂದೂ ಮುಸ್ಲಿಂ ಪಂಡದ ಬೇತೆ ಬೇತೆ ಆತ್ವನೊಂದು ಪ್ರಭಾಕರ ಭಟ್ರು ಪಂಡಿರು ಓವಿ ದೇಶಡು ಪೆತ್ತ ಕಡಪರೆ ಅವಕಾಶ ಇಜ್ಜಿ ಸರ್ಕಾರ ಕಾನೂನು ಮಲ್ತಂಡ ಲಕ್ಕಡ ತೊಂದುಲಿರುವುದು ಸರಿಯ ಬಲದಾಂತಿನ ಸಮಾಜನು ಮತಾಂತರ ಮಲ್ತದ ಹಿಂದೂ ಸಮಾಜನು ಪುಡಪನ ಪ್ರಯತ್ನ ಮಲ್ದಿರಂದಾರ ಪಂಡಿರ ಮಾತನ ಮುನಿಡ್ಲ ಸಮಾಜನ ಪುಡಪನಂಚಿನ ಕೆಲಸ ನಡ್ತೊಂಡು ಐಕೆ ನನಾತ್ ಎಣ್ಣೆ ಪಾಡಿನಂಚಿನ ನನಾತ್ ಸೂಪಾಡಿನಂಚಿನ ಕೆಲಸ ಎಲ್ಲ ಮಲ್ತೊಂಡಿಲ್ಲಿರು ಐತ ನಡುಟ್ಟು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ RSS ನಮ್ಮ ಮಾತ ಒಂಜೆ ನಮ್ಮ ಮಾತ ಹಿಂದುಲು ಐಕೋಸ್ಕರ ನಮ್ಮ ಮಾತೆಲ್ಲ ಒಟ್ಟಾದಿಪ್ಪುನಂಚಿನ ಅಗತ್ಯ ಉಂಟು ನಂಗೆ ಇಜಿನಾಂಡ ಇಡೀ ಸಮಾಜ ಅವು ತೊಂದರೆಗೆ ಒಳಗಾಪುಂಡು ಸಮಾಜಕ್ಕೆ ತೊಂದರೆ ಅಂಡ ದೇಶಕ್ಕೆ ತೊಂದರೆ ಆಪುಂಡು ಐಕೋಸ್ಕರ ನಮ್ಮ ಮಾತ ಒಂಜಿ ಇದು ಪಂಪುನಂಚಿನ ಒಂಜಿ ತತ್ವನ ಸಂದೇಶನ ಈ ಸಂದರ್ಭಡೆ ಮಾತಾಡಿಗಳ ಪಿರ ನೆಂಪು ಮಲ್ಪೋಡು ಪಂಪನ ಉದ್ದೇಶಲು ಈ ಕೆಲಸ ಮಲ್ತೊಂಡಿಪ್ಪನೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರು ಆದಿತ್ಯನ ದಯಾನಂದ ಕತ್ತಲ್ ಸರ್, RSS ಸಂಘ ಚಾಲಕರು ಡಾಕ್ಟರ್ ಸತೀಶ್ ರಾವ್, ಸಾಮರಸ್ಯ ವಿಭಾಗದ ಸಂಯೋಜಕರು ರವೀಂದ್ರ ಉದ್ಯಮಿ ದೇವದಾಸ್, ಸತ್ಯ ಸಾರಾಮಣಿ ಸಾನದ ಆಡಳಿತ ಮುಕ್ತೇಸರರು ಜಯೇಂದ್ರ ಪಾಲ್ಗೊಂಡರು. ಪಿದೈದೇಶುಡು ಏಪಲ ಸಮಾಜಗು ಬೋಡೈನ ಕಾರ್ಯಕ್ರಮ ಮಲ್ತೊಂದು ಪುದರ್ ಪಡಿತಿನ ತುಳುನಾಡ್ದಕ್ಲಿನ ಪೆರ್ಮೆದ ಕೂಟ ತುಳುಕೂಟ ಕುವೇಟಾದುಂಡು ವರ್ಷಲ ತುಳು ಪರ್ಪ ಪನ್ಪನ ಪುದರ್ಡ್ ಗೆಲ್ಮೆದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪ ಒಂದು ಬೈದೇರು. ಈ ಸರ್ತಿ ಅಕ್ಟೋಬರ್ 28 ಅಮೇರಿಕನ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಮೈದಾನ ಹಾವಳಿಡ್ ಕಾರ್ಯಕ್ರಮ ಆಟಣೆ ಮಲ್ದೇರು. ಪಿದೈದೇಶುಡು ಏಪಲ ಸಮಾಜಗು ಬೋಡೈನ ಕಾರ್ಯಕ್ರಮ ಮಲ್ತೊಂದು ಪುದರ್ ಪಡಿತಿನ ತುಳುನಾಡ್ದಕ್ಲಿನ ಪೆರ್ಮೆದ ಕೂಟ ತುಳುಕೂಟ ಕುಯಿಟಾದುಂಡು ವರ್ಷಲ ತುಳು ಪರ್ಪ ಪನ್ಪುನ ಪುದರ್ಡ್ ಗೆಲ್ಮೆದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪ ಒಂದು ಬೈದೇರು. ಈ ಸರ್ತಿ ಅಕ್ಟೋಬರ್ 28 ಅಮೇರಿಕನ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಮೈದಾನ ಹವಳಿಡ್ ಕಾರ್ಯಕ್ರಮ ಅಟ್ಟಣೆ ಮಲ್ದೇರು. ಕಷ್ಟುಡುಪ್ಪುನಕ್ಲಿಗೆ ಸಹಾಯ ಮಲ್ಪನ ತುಳುಕೂಟ ಕುಬೇಟ್ ಸಂಘಟನೆ ಸಾಮಾಜಿಕ ಕಾರ್ಯಕ್ರಮ ಮಲ್ಪನೇಟ್ ದುಮ್ಮುಂಡು. ಪ್ರಾಜೆಕ್ಟ್ ಶಿಕ್ಷಣ ಪನ್ಪನ ನಿಲಿಟ್ ಶಾಲೆಗೆ ಬೋಡೈನ ಸಾಧನಲು ಬಡವಿರ ಜೋಕ್ಲಿನ ಕಲ್ಪುಗು ಪಣವು ಸಾಯ ಒಟ್ಟುಗು ನೆತ್ತಿರ್ದಾನ ಶಿಬಿರ ಉದ್ಯಾನವನ ನಿರ್ಮಲ ಮಲ್ಪನ ಕಾರ್ಯಕ್ರಮ ಒಳಾಂಗಣದ ಕಬಡ್ಡಿ ಥ್ರೋಬಾಲ್ ಗುಬ್ಬದ ಕೋಟಲೆನ ದೀವಂದುಂಡು. ತುಳುಪರ್ಪ ವರ್ಷದ ಸಾಂಸ್ಕೃತಿಕ 23ನೇ ವರ್ಷದ ಕಾರ್ಯಕ್ರಮ ಈ ಸರ್ತಿ ಅಮೇರಿಕನ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಮೈದಾನ ಹವಳ್ಳಿಡ್ ಅಕ್ಟೋಬರ್ 28 ನಡಪೆರುಂಡು. ಈ ಪೊರ್ತುಡು ಆಜಾದಿಕ ಅಮೃತ ಮಹೋತ್ಸವ ನೆಂಪುಗಾದ ನಮ್ಮ ದೇಶದ ಸ್ವತಂತ್ರ ಹೋರಾಟದಕ್ಕಿನ ಮುಖ್ಯ ನಾಯಕರನ ಕೊಡುಗೆಲೆನ್ ತೋಜವನ ರಾಷ್ಟ್ರ ಪ್ರೇಮ ಹೆಚ್ಚ ಮಲ್ಪನ ಲೆಕ್ಕೊಡು ನೂದುರ್ದುಲ ಹೆಚ್ಚ
ಟಿಕೆಕೆ ಸದಸ್ಯರು ಒಂಜಿ ಪೊರ್ತುಡು ವೇದಿಕೆಡ್ ಭರತ ವರ್ಷ ಭವ್ಯ ನೃತ್ಯ ನಾಟಕನು ಪ್ರದರ್ಶನ ಮಲ್ಪುವೆರ್. ತುಳುನಾಡ ಪೆರ್ಮೆದ ಕಾಪುದ ರಂಗತರಂಗದ ಬಿನ್ನೇರ್ ಕಲಾವಿದರ್ನ ಕೂಟ ತುಳು ನಾಟಕ ಅಧ್ಯಕ್ಷೆ ಪ್ರದರ್ಶನ ಆಯ್ರ ಉಂಡು. ಸಮಿತಿ ಸದಸ್ಯರು ಕುಟುಂಬದ ಕ್ಲಂಬಕ ದೋಸ್ತಿಲೆನ ಒಟ್ಟುಗು ಬತ್ತದ ಕಾರ್ಯಕ್ರಮನು ಪೊರ್ಲು ಮಲ್ತು ಕೊರಡೊಂದು ತುಳುಕೂಟ ಕುವೇಟ್ದ ಗುರಿಕಾರ್ಯರು ಸನತ್ ಕುಮಾರ್ ಶೆಟ್ಟಿ ಭಿನ್ನೈತೊಂದಿರ. ಒಡಿಪು ಜಿಲ್ಲೆಡೊಂಜಿ ಮಾತೆರೆಗ್ಲ ಮಾದರಿ ಅಪ್ಪನಂಚಿನ ಮದಿಮೆದ ಲೀಸಿಗೆ ಅಟ್ಟಣೆ ನಡೆತದಂಡ. ಸರ್ಕಾರನೇ ಗುರು ಹಿರಿಯರ್ನ ಸ್ಥಾನಡೊಂದದ ಮಹಿಳಾ ನಿಲಯದ ಪೊನ್ನೊರ್ತಿನ ಬದುಕದ ಭವಿಷ್ಯ ಕಟ್ಟೆರೆ ದುಂಬು ಬೈದಿನವು ಇಸೆ ಸಾದುಂಡು. ಇತ್ತೆ ಆ ಬಗೆಟು ಒಂಜಿ ಬರದೆ. ಒಡಿಪು ಜಿಲ್ಲೆಡೊಂಜಿ ಮಾತೆರೆಗ್ಲ ಮಾದರಿ ಅಪ್ಪನಂಚಿನ ಮದಿಮೆದ ಲೇಸಿಗೆ ಅಟ್ಟಣೆ ನಡೆತದಂಡ. ಸರ್ಕಾರನೇ ಗುರು ಹಿರಿಯರ್ನ ಸ್ಥಾನಡೊಂದದು ಮಹಿಳಾ ನಿಲಯದ ಪೊನ್ನೊರ್ತಿನ ಬದುಕದ ಭವಿಷ್ಯ ಕಟ್ಟರೆ ದೊಂಬು ಬೈದಿನವು ಇಸೆ ಸಾದುಂಡು. ಇಲ್ಲೊಂದಕ್ಲಿರ್ದು ದೂರ ಅದು ಪಂಜೋಬಕ ಜೋಕ್ಲೆನ ಕಲ್ಯಾಣ ಇಲಾಖೆದ ನಿಟ್ಟೂರು ಮಹಿಳಾ ನಿಲಯಡು ನೆಲೆಪಡೆತಿನ 25 ವರ್ಷ ಪ್ರಾಯದ ಜವಂದಿಗೆ ಮದಿಮೆದ ಯೋಗ ಕೂಡ್ದು ಬೈದಂಡ. ಬೇತೆ ಜಿಲ್ಲೆದ ಕೃಷಿ ಕುಟುಂಬದ 21 ವರ್ಷ ಪ್ರಾಯದ ಜವನೆ ಮದುಮಯೆ. ಆ ಜವನಿನ ಮದುಮೆದ ಪಾತ್ರ ತುಂಬುದಿದ್ದು ಆಯ್ನ ಜಿಲ್ಲೆದ ಅಧಿಕಾರ್ಲನ ಆಯ್ನ ಗುಣನಡಕೆ ಬಕ ಕುಟುಂಬದ ಬಗೆಟ್ ಮಾಹಿತಿ ಒಟ್ಟು ಮಂದಡ. ಈ ವರದಿಲಿನ ರಾಜ್ಯ ಮಹಿಳಾ ನಿಲಯದ ವ್ಯವಸ್ಥಾಪನಾ ಸಮಿತಿದ ಗುರ್ಕಾರ್ಯರಾದ ಪುನಃ ಒಡಿಪು ಜಿಲ್ಲಾಧಿಕಾರ್ಲನ ದುಂಬಾಳ್ತದ ಸಮಿತಿ ಪಿಂದದ ಒಪ್ಪಿಗೆ ಕೊಡ್ದಿದ್ದದ ರಾಜ್ಯ ಪುಂಜೋಬಕ ಜೋಕ್ಲೆನ ಕಲ್ಯಾಣ ಇಲಾಖೆ ನಿರ್ದೇಶಕರ ಮದ್ಮೆಗೂ ಒಪ್ಪಿಗೆ ಕೊಡ್ತಾರ. ಪೊಂಜೋಬಕ ಜೋಕ್ಲೆನ ಕಲ್ಯಾಣ ಇಲಾಖೆ ಖರ್ಚಿಗೆ 5,000 ರೂಪಾಯಿ ಕೊರ್ಪುಂಡು 15,000 ರೂಪಾಯಿನ ಜವಂದಿನ ಪುದರ್ಡ್ ಸರ್ಕಾರ ದೀಪುಂಡು ದಾನಿಲು ಸಾಯಗದುಂಬು ಬೈದಿರ. ಜ್ಯೇಷ್ಠ ಡೆವಲಪರ್ ಸಂಸ್ಥೆ ಜವಂದಿಗೆ ಕರಿಯನೆ ದಾರೆ ಸೀರೆ ಒದಗಾವುಂಡು. ನಗರಸಭಾ ಗುರ್ಕಾರ್ದಿ ಶ್ರೀಮತಿ ಸುಮಿತ್ರಾ ನಾಯಕ್ ಜವಂದಿಗೆ ಜವಳಿ ಕೊರ್ಪ್ಯರ. ಅಂಬಲಪಾಡಿ ದೇವಸ್ಥಾನದ ನಿಲೆಟ್ಟು ಮಧ್ಯಾಹ್ನದ ಮನಸ ಅಟ್ಟಣೆ ಆತಂಡ. ಮಹಿಳಾ ನಿಲೆಯುಡುಪ್ಪನ ಮಾತಿರ್ಲ ಬೊಕ ಬೇಲದಕ್ಲು ಅಧಿಕಾರಿ ವರ್ಗ ಮದಿಮೆದ ಅಟ್ಟಣೆಡುಲ್ಲಿರ. ಮದಿಮೆದ ಲೆಪ್ಪೋಲೆ ಅಚ್ಚಾತಂಡ. ಮದಿಮೆದ ಕಾಕಜಿಡ ಕರ್ನಾಟಕ ಸರ್ಕಾರದ ಗುಡ್ತಮೋರ ಗಣಪತಿ ದೇವರನ ಚಿತ್ರದ ಒಟ್ಟುಗು ಕರ್ನಾಟಕ ಸರ್ಕಾರ ಮಹಿಳಾ ಮತ್ತು ಮಕ್ಕಳ ಅಭಿವೃದ್ಧಿ ಇಲಾಖೆ ರಾಜ್ಯ ಮಹಿಳಾ ನಿಲಯ ಉಡುಪಿ ಇಂಚ ಮದಿಮೆ ದೆಪ್ಪುನಕ್ಲೊಂದು ಉಂಡು. ಮದಿಮಾಯಿ ಮದಿಮಾಲನ ಪುದರ್ ಪಾಡ್ದಿತ್ತದ ನಿಟ್ಟೂರು ರಾಜ್ಯ ಮಹಿಳಾ ನಿಲಯಡು ಮದಿಮೆದ ಲೇಸ್ ಅಕ್ಟೋಬರ್ 28 ಗೆಡ್ಡೆ ಮೂಡ್ತೊಂಡು ನಡಪುಡ ಉಂಡೊಂದು ಪಂತೆರ. ಜಿಲ್ಲಾಧಿಕಾರಿಲು ಪೊಂಜೋಬಕ ಜೋಕ್ಲೆನ ಕಲ್ಯಾಣ ಇಲಾಖೆ ಒತ್ತು ನಿರ್ದೇಶಕರ ರಾಜ್ಯ ಮಹಿಳಾ ನಿಲಯ ಅಧೀಕ್ಷಕರು ಎಡ್ಡೆಪ್ಪು ಬೈಕ್ನಕ್ಲಾದುಲ್ಲೇರ. ಶಾಸಕರು ಜಿಲ್ಲಾ ಜವಾಬ್ದಾರಿಕದ ಮಂತ್ರಿ ಮದಿಮೇಡ್ ಪಾಲ್ದಿತ್ತೊನ್ವೇರ. ಮದಿಮೆಗೆ ಪಾತ್ರ ಬತ್ತಿವೊಕ್ಕ ಕರಿನ ಆಜಿ ತಿಂಗೋಲ್ ಮಾತಾರಿ ತಿಡ್ಲ ಪಿಂದೊನ್ನ ಕಾರ್ಯ ನಡೆತದಂಡ. ನಿಟ್ಟೂರು ಮಹಿಳಾ ನಿಲಯಡು ತಕ್ಕ ಮಟ್ಟಡ ಸಾತ್ರದಂಚ ಮದುವೆ ನಡ್ಕೊಂಡೊಂದು ಒಡಿಪು ಜಿಲ್ಲೆದ ಪುಂಜೋಬಕ ಜೋಕ್ಲೆನ ಅಭಿವೃದ್ಧಿ ಇಲಾಖೆದ ಒತ್ತು ನಿರ್ದೇಶಕಿ ವೀಣಾ ವಿವೇಕಾನಂದ ಮಾಹಿತಿ ಕೊಡ್ತಾರೆ. 28ನೇ ತಾರೀಕು ನಮ್ಮ ಸಂಸ್ಥೆಯ ಓರ್ವ ತರುಣಿಗೆ ಸುಮಾರು 25 ವರ್ಷದ ಮಹಿಳೆ ತರುಣಿಯಾಕೆ. ಸೊ ಅವಳಿಗೆ ನಾವು ವಿವಾಹವನ್ನು ಹೊರ ಜಿಲ್ಲೆಯ ಓರ್ವ ರೈತಾಪಿ ಹಿನ್ನೆಲೆ ಇರುವಂತಹ ಕೃಷಿಕ ಹಿನ್ನೆಲೆ ಇರುವಂತಹ ಒಂದು ವರನೊಟ್ಟಿಗೆ ನಾವು ವಿವಾಹವನ್ನು ನಿಷ್ಕರ್ಷೆ ಮಾಡಿದ್ದೇವೆ. ಸೊ 28ನೇ ತಾರೀಕು ಶಾಸ್ತ್ರೋಕ್ತವಾಗಿ ಒಂದು ಸಣ್ಣ ಮಟ್ಟದಲ್ಲಿ ಒಂದು ಪೌರೋಹಿತ್ಯದ ಒಂದು ಬ್ಯಾಕ್ಗ್ರೌಂಡ್ನೊಂದಿಗೆ ಗಣ್ಯರೆಲ್ಲರ ಒಂದು ಅಧಿಕಾರಿಗಳು ಮತ್ತು ಎಲ್ಲ ಗಣ್ಯರ ಉಪಸ್ಥಿತಿಯಲ್ಲಿ ಒಂದು ಸಮಾರಂಭವನ್ನು ನಾವು ರಾಜ್ಯ ಮಹಿಳಾ ನಿಲಯದಲ್ಲಿ ಏರ್ಪಡಿಸಿದ್ದೀವಿ. ಅದರ ಹಿಂದಿನ ದಿನ ರಿಜಿಸ್ಟರ್ಡ್ ಮ್ಯಾರೇಜನ್ನು ಕೂಡ ನಾವು ಮಾಡುವಂಥ ಒಂದು ಪ್ರೊಸೀಜರ್ ನಮ್ಮಲ್ಲಿದೆ, ಅದನ್ನು ನಾವು ಮಾಡ್ತಾ ಇದ್ದೀವಿ. ಸೊ ಈ 28ನೇ ತಾರೀಕು ನಡೆಯುವಂಥ ವಿವಾಹಕ್ಕೆ ತುಂಬ ನಮಗೆ ಸ್ಥಳೀಯರಿಂದ ತುಂಬ ಎಲ್ಲ ಸಹಕಾರ, ಇಲಾಖೆಯ ಒಂದು ನೆರವಿನೊಂದಿಗೆ ಸ್ಥಳೀಯರಿಂದ ಕೂಡ ನಮಗೆ ತುಂಬ ಸಹಕಾರ ಲಭ್ಯ ಆಗ್ತಾ ಇದೆ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.